Hi friends, welcome back to my YouTube channel. ಎಂಚುಲ್ಲರ್ ಮಾತೆರ್ಲ? ಸೌಖ್ಯಲಾರ್ ತಾನೆ? ಎನ್ನುವೆ ಏರ್ಪುರ್ ಎನ್ನ ಚಾನಲ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿಜಾರ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪನೊಂದು ಇನ್ನಿತ ವೀಡಿಯೋ ನಾನು ಶುರು ಮಲ್ತೊಂದುಲ್ಲೆ. ಎಂಕುಲು ಇನಿ ಜೋಕುಲೆನ್ ಲೆತ್ತೊಂದು ಗಾರ್ಡನ್ ಬರ್ತೇನೆ. ಅಣ್ಣ ಗಾರ್ಡನ್ ದಾರಿ ಗೊತ್ತುಂಡೆ ಬಂದ್. ಹಾಯ್ ಬೋಲು. ಹಾಯ್ ಹಾಯ್ ಜಿಯಾನ್. ಬಂದು ದಾದ ಪಂಡದು, ಮಧ್ಯಾಹ್ನ ಬತ್ತ ಅಂಚ ಮೇರೆ ಪಂಡೆ ಬಯ್ಯಾಡ್ ಪೋಯಿಂದು. ಆ ಪಂಡೇರ್ ಬೇಗ ಪೋಯಿ, ಬಯ್ಯಾಡ್ ನೀರು ಪೂರ ಜಿಂಜಾರ್ ಇಪ್ಪುನತೆ, ಐಕ್ಕೋಸ್ಕರ ಇತ್ತೆ ತೂನ ಬಂದ್ ಅದ. ಜಿಯಾನ್, ಬೇತೆ ಗಾರ್ಡನ್ ಓಡೆ ಒಬ್ಬ ನಮ್ಮ ಬೇತೆ ಓಲು ಸ್ಟೇಷನ್ ಅಲ್ಪ ನೆಂಟ ಕೈತಾಲ ಒಂದಿಚ್ಚಿ ತುಲೆ ನೆಟ ಉಲಾಯಿ ನೀರ್ದ ಮಾತ್ರ. ಆ ಅವ್ರು ಬಂದಿತ್ತಲ್ಲ, ಅದಕ್ಕೋಸ್ಕರ ಎಂಕುಲು ನೆಟ್ಟೆರೆ ಕುತ್ಕೊಂಡು ಗಾರ್ಡನ್ ಉಂಟು, ಶೊಡ್ಬೋದು. ಯಾಕಂಡ ಬೊಚ್ಚಿ ಮಂದಿ ಇಚ್ಚಿಂದ ಜಿಯಾನು ಕೋಪ ಬರ್ತದೆ. ಗಾರ್ಡನ್ ಗಾಯ್ತು ಬರ ದಾಟ್ತದೆ, ಒಬ್ಬರ ಪುರ ಇಚ್ಚಿಗೆ ಕೋಪ ಬರ್ತದೆ. ಅದಕ್ಕೋಸ್ಕರ ಊಟ ಅಚ್ಚನೆ ಇದೆ. ರಿಕ್ಷಾ ಹೋಗುದಿಲ್ಲ ದಾದ ಪಂಡ ಪಿದಾಡ್ದು ಕೂಡ ಅಕ್ಲೆಗ್ ದೂರ ಹಾಳಾಗ್ತದೆ. ಜೋಕುಲು ಆನ ಬಗ್ಗೆ ಬಾಬು ತೂಕ ಅಲ್ಪನೆ ಈಗ ಅಲ್ಪಲ ಉಂಡ ಇತ್ತ ಗೊತ್ತದು ಗಾರ್ಡನ್ ಇತ್ತ. ಪಿದಾಡ್ತಿನ ಓಲ ಬತ್ತನ ಓಲ ದಾದ ಪಂಡುಂಡತೆ. ಎಂಕ್ ಪಿದಾಡ್ತಿನ ಗಾರ್ಡನ್ ಒಂದು ಬತ್ತನೆ ದೇವಸ್ಥಾನಗು. ಇನಿ ಗಣಪತಿ ದೇವರನ ಪೂಜೆ ಪೂರ ಉಂಡತೆ. ಅಂಚ ತೂನ ರಶ್ ಪಂಡ ಗಾರ್ಡನ್. ಇಂಕುಲು ನಿಜ ಎಂದಿತ್ತಿಜ, ಇಂಕುಲು ದೇವಸ್ಥಾನ ಬರ್ಪ ಅಂದ್. ಹಾ, ದೇವಸ್ಥಾನ ಬರ್ಪ ಅಂದ್. ದಾದ ಪಂಡ ಎನ್ನ ಅಂತ ಬರ್ತೇನೆ. ಮೂಲಿತ್ತೆ ಜೋಕ್ಲೆ ಗಾರ್ಡನ್ ಬೋಡಿಗೆ ಜಿಯಾನಿಗೆ ಯಾನ್ ಒಂತ ನಾಡ್ನೊಂದು ಗೊತ್ತುಜ್ಜಿ ಪಂಡ ಎಂಕ್ಲ ಗೊತ್ತುಜ್ಜಿ ಸರಿ ನೆಟ್ಟದ ಎಂಕ್ಲೆ ಗಾರ್ಡನ್. ಎಂಕುಲು ನನ್ನ ಮೊಕುಲು ಕೋಪ ಮಲ್ಪೆರ ತಂದ್ಲೆ ತಂಬತ್ತೇನೆ ಆ ಕೋಪ ಮಲ್ಪೆರೆ ದೈಕೋಸ್ಕರ ತಾತ ತೋಡ. ಜಿಯಾನಿಗಂತ ಮಸ್ತ್ ಖುಷಿ ಆಂಡ್ ಮಣ್ಣು ತಿಕ್ಕಂಡ ಗೊಬ್ಬರ ಮಲ್ತಲೆ. ರಶ್ ಜನ. ಲೈನ್ ತುಲೆಗೆ ವನಸ್ದ ಲೈನ್ ಅದಕ್ಕೆ. ಗಾರ್ಡನ್ ಗಾರ್ಡನ್ 5 ಗಂಟೆಗೆ. ಈಗ ಎಂಕುಲು ಇತ್ತೆ ಆಪುಂಡು ಮುಂಚನೆ ಗಂಟೆ 5 ಗಂಟೆ ದಾದ ಮಲ್ಪುನಿ. ಯಾನ್ ಇತ್ತೆ ಒಂಚೂರು ಲೇಟ್ ಪೋಯಿನ ಪಲ್ಲಿ ನೀರು ಪಂಡಿರ್ ಬಯ್ಯ ನೀರು ಪೂರ ಉಂಡತೆ, ಅಂಚ ಅದನ್ನು ಮತ್ತೆ ಜಿಯಾನಿಗೆ ಬೇಜಾರಾಂಡ್. ದಾದ ಮಲ್ಪುನ ಐಕ್ ಇತ್ತೆ ಕೂಡ ಎಂಕುಲು ಪಿರ ದೇವಸ್ಥಾನದ ಅಂಚೆ ಪೋಂದುಲ್ಲ. ದಾದ ಪಂಡ ಅಲ್ಪ ಮಣ್ಣು ಗಡ್ಡಲ ಒಂತೆ ಗೊಬ್ಬು ಆಯ್ತಾ ಅಂದ್ ಲೈನ್ ತುಲೆ ದೇವಸ್ಥಾನ ಉಲಾಯಿ ಪೋರ. ಎಂಕುಲು ಮಾತ್ರ ಅಲ್ಪ ಪೋರ ಆಪುಜಿ. ಮುಲ್ತ ಗಣಪತಿ ದೇವರಿಗೆ ಕೈ ಮುಗಿಯ ಮೂರು ಲೈನ್ ಉಂಟು. ಯಾನಿತ್ತ ಮಣ್ಣುಡು ಗೊಬ್ಬರ ಅಂತ ಪೋಂದುಲ್ಲೆ. उनको छोड़ो, वो भी गया. गिर जाएगा, एक गिर जाएगा. ರಶ್ ತುಲೆ. ಮೆರಡಲ ಪಂಡೇನಿ ದಾದ ಪಂಡ ಇಂಕ್ಲೆ ಗಾರ್ಡನ್ ತಿಕ್ಕುನು ಯೋಗ ಇತ್ತಿಜ್ಜಿ. ದಾದ ಪಂಡ ದೇವೆರೆನ್ ತೂಪುನ ಇತ್ತಂಡ. ಅಂಚಾದ್ ಎಂಕುಲು ಅಲ್ತ್ ಇಡೆ ಬರ್ಪುನ ಪ್ಲಾನ್ ಇತ್ತಿಜ್ಜಿ. ಇಡೆ ಏರೆ ಗೊತ್ತು ನೆಟ್ಟೆ ಗಾರ್ಡನ್ ಇಡೆ ಬರ್ತೇನೆ. ಅಂಚಾದ್ ಮೂಲೊಂಜಿ ಗಣಪತಿ ದೇವೆರೆ ಕೈ ಮುಗಿಯರ ತಿಕ್ಕುಂಡು. ಮಸ್ತ್ ರಶ್ ಉಂಡು, ಮಸ್ತ್ ರಶ್ ಉಂಡು. ಒಂಜಿ ಜೆಟ್ ಪೋದು ಕೈ ಮುಗಿಯೊಂದು ಬತ್ತ. ಅಂಚ ಮೊಕುಲು ರಡ್ಡ್ ಜನ ಗೊಬ್ಬುನು ಮಣ್ಣು. ಈ ಜನ ತುಲೆ ಏನೋ ಅಲ್ಪನು ಮೂಲೆ ಕುಲ್ಲುವನೆ. ಕೈ ಮಡ್ಪುಲೆ ಬಾಬಾ, ಇದೆಲ್ಲ ಹಂಗಿದ ಕೈ ಮಾಡ್ಕೊ ಏನ. ಜಿಯನ್ನಗ್ಲೆಗ್ ಇಲ್ಲಡೆ ಪೋರ ಮನಸ್ ಆವೊಂದಿಜ್ಜಿ ದಾದ ಪಂಡ ಒಂತೆ ಗೊಬ್ಬುಗ ಮಮ್ಮಿ ಒಂತೆ ಗೊಬ್ಬುಗ ಅಂದ್ ಮುಲ್ಪ ತಾರೆದ ಇಲ್ಲ ಉಂಡು. ಪೋಡಿಗೆಲ ಆಪುಂಡು ಜೋಕುಲೆಗ್ ಅಲ್ಪ ಬುಡ್ರ ಐಕೋಸ್ಕರ ಇಂಚ ಕುಲ್ಲದ ಒಲ ತಾರೆ ಮಂಡೆ ಬೋಡ್ಂದ್. ಬೊಕ್ಕ ದಾದ ಪಂಡ ಮುರಲ್ನೆ ಯಾನ್ ಮೇರ್ನೊಟ್ಟುಡೆ ಬೈದೆನ್ ಪಿದಯಿ ದಾದ ಪಂಡ ಎಂಕ್ ವೀಡಿಯೋ ಮಲ್ಪೊಡಾಪುಂಡು ಅಂಚ ಪಿದಯಿ ಬರೊಡಾಪುಂಡು ಎಂಕ್ ಒರ್ತಿ ಬರ್ರೆ ಎಡ್ಡೆ ಆಪುಜಿ. ಜಿಯನ್ನ ಪೊಪ್ಪನ್ ರಂದ್ ರಂದ್ ಸಾಕಾದ್ ಪೋಂಡು. ಮೇರ್ ಕೋಡೆ ಬಯ್ಯಡ್ ಪಂಡೇರ್ ಎಲ್ಲೆ ಗಾರ್ಡನ್ ಪೋಯ ಪಂದ್. ಯಾನ್ ಎನ್ನಿಯ ಮೇರ್ ಪನ್ಪುನು ಲೈನ್ ನಲೈನ್ 6 ಗಂಟೆ ಪೋಯಿ ಪನೊಂದುಲ್ಲೆರ್ ಅಂದ್. ಆರ್ ರಡ್ಡರೆಕ್ಕೆ ಪಿದಾಡ್ದ್ ಫೋನ್ ಮಲ್ತೊಂದುಲ್ಲೆರ್. ಅಂಚ ಯಾನ್ ಬೊಕ್ಕ ತೂಕ ಪೋದು ಬರ್ಕ ಎಂಕ್ಲ ಗೊತ್ತಿತ್ತಿಜಿ ಗಾರ್ಡನ್ ಪೂರ ಮಧ್ಯಾಹ್ನ ಬಂದ್ ಇಪ್ಪುಂಡು ಅಂದ್. ಅಂಚ ಬತ್ತೇನೆ. ದಾದಾಂಡಲ ಒಂಜಿ ಕಂಟೆಂಟ್ ಆಂಡಲ ತಿಕ್ಕುಂಡತ್ತ ಅಂದ್. ಯಾನ್ ಇತ್ತೆ ಈನಾಲ ವೀಡಿಯೋ ಮಲ್ಪರೆ ಒಂಚೂರು ಚಾನ್ಸ್ ತಿಕ್ಕುಂಡಲ ಬುಡ್ಪುನೆ ಇಜ್ಜಿ. ಪೂರ ಕಡೆಕ್ಲ ಪೋಪುನಂದೆ ಲೆಕ್ಕ. ಅಂಚ ದಾಲ ಇಲ್ಲದಕುಲೆ ಕುಲ್ಲುಂಡ ಹೋದರೆ ಅಪ್ಪ ದಾದ ಪಂಡ ಇಲ್ಲದಲೆ ಕುಲ್ಲುಂಡ ದಾಲ ಕಂಟೆಂಟ್ ತಿಕ್ಕುಜಿ. ಇಂಚ ಪಿದಯಿ ಬತ್ತುಂಡ ಅಟ್ಲೀಸ್ಟ್ ಒಂಚೂರು ಆಂಡಲ ವೀಡಿಯೋ ಮಲ್ಪರೆ ತಿಕ್ಕುಂಡು ಅಂದ್. ಎಂಕ್ ಇಂಚ ಕುಲೊಂಡುಂಡತೆ ಊರ್ದ ನೆನಪಾವೊಂದುಂಡು. ನಮ್ಮ ಊರುಡು ಎಂಚ ತೋಟೊಡು ಕುಲೊಂದು ಎಂಚ ನಿಕುಲು ಒಂಜಿ ತೋಟದ ಲೆಕ್ಕ ಉಂಡು. ತುಲೆ ಪೇರಂಗಾಯ್ದ ದೈ ತುಲೆ ಪೇರಂಗಾಯ್ದ ದೈ ಈ ಜೋಕುಲ್ಲ ಮಣ್ಣುಡು ಗೊಬ್ಬೊಂದುಲ್ಲ. ಪೂರ ಜಿಯಲ್ಲ ಕುತ್ತು ಬಾಟಲ್ ಪತ್ತೊಂದು ಪಿದಾಡಿಯೆ ಒಂದು ಬೊಚ್ಚು ಬಣ್ಣ ಏರೇರು ನೀರು ಪತ್ತನಂತ ಬಣ್ಣ ಎಡ್ಡೆ ಏನ ಜಿಯಾನ ಏನ फोटो वो साइड में अच्छा आता है, इधर से उठे ना तो मस्त आता है। ಎಂಕು ನಿದ್ರೆ ಬರೋದು. ಏನೇನು ಲಿಪ್ಸ್ಟಿಕ್ಲ ಸರಿ ಆತಿಜಿ ಪಾಡ್ದಂತಲೇ ನನ್ನ ಕಡೆ ಬೇತೆ ಪಾಡ್ದಿನಿ ಏಪಲ ಪಾಡ್ದತ್ತ ಅವು ಪಾಡ್ದನತ್ತು ಅವಳು ಅರ್ಜೆಂಟ್ ಅರ್ಜೆಂಟ್ ಬತ್ತೆ ಅದು ಒಂಜಿ ರಡ್ಡ್ ಬಾಯಿ ಒಂಜಿ ಅರ್ಜೆಂಟ್ ಮನಸ್ಸು ಮಲ್ತ್ ಪಿದಾಡ್ಲಿ. ಎಂಕುಲು ಅವೇ ಬಣ್ಣತೆ ದೇವಸ್ಥಾನ ಬರ್ಪುನು ನಿತ್ತುನ ಕಾಣೇನೆ ಎಡ್ಡೆ ಪಿದಾಡ್ದು ಸೀರೆ ನಿಮಿತ್ತ ಬತ್ತಿತ್ತೇನೆ ಗೊತ್ತಿತ್ತಿಜತೆ ಎಂಕುಲು ಇದೇ ಬತ್ತಲ್ಲ ಎಂಕು ಗಾರ್ಡನ್ ಉಂಡೊಂದೆ. ಎಂಕುಲು ಇತ್ತಿಲ್ಲ ಹಾಕೊಂದಿಲ್ಲ ರಿಕ್ಷಾಡುಲ್ಲ ಓಕೆನ ಪಂಡ ನನ್ನ ಪೋಡೊಂತೆ ರೆಸ್ಟ್ ಆಂಡಲ ಮಲ್ಪುನಿ ಅತ್ತ ಅವ್ಲು ಪೊಕ್ಕಡ ಕುಲೋನಡತೆ ಮೊಕಲೆಗ್ ಎಡ್ಡೆ ಆವೊಂದಿತ್ತಲ್ ಮಣ್ಣುಡು ಗೊಬ್ಬೊಂದು. ನನ ಮಣ್ಣುದ ಯಾವ ಉಂಡು ಎನ್ನ ಕೈಟ್ ತೂಲ ಎಂಚ ಆತುಂಡು ಕೈ. ಇಲ್ಲಡೆ ಬತ್ತುದು ಒಂಚೂರು ಜೆತ್ತ ಜೆತ್ತ ಪಂಡ ಅರ್ಧ ಗಂಟೆನೆ ಜೆಪ್ಪರ ತಿಕ್ಕಿ ನಮ ಕಂಚನೆತ ಪೊಂಜೋನಕ್ಲೆಗ್ ಒಲ್ಪಲ ಪೋಪುಂಡಲ ಅರ್ಜೆಂಟ್ ಪೋಡು ಬತ್ತುದಲ ನಮನ ಕೆಲಸ ಮುಗಿಯುನೊಂದಿಜ್ಜಿ. ಅಂಚ ಎಂಕ್ ಅಂಚಾದ್ ಅರ್ಧ ಒಲ್ಪಲ ಪೋಪುಂಡು ಪಂಡ ಮನಸ್ಸು ಆಪುಂಡು. ಬೊಕ ಈ ನಮನ ವೀಡಿಯೋ ಮಲ್ಪೊಡೊಂದು ಇತ್ತುಂಡ ಬಂಗಲ ಬರೋಡೆ ಆಪುಂಡತೆ. ಅಂಚ ಪೋನಗ ಈನ ಮಲ್ತೆ ಜಿಯನ್ನ ಕುಂಟಿತ್ತಂಡ ಯೂನಿಫಾರ್ಮ್ ಪೋಡೊಂದು ಐನ್ ಸರ್ಪುಡು ಪಾಡ್ದಿದ್ದು ಪೋತೆ. ಇತ್ತೆ ಬತ್ತಿನಾಲ್ ಶೋಕು ಮಲ್ತ್ ಅಜ್ಜಿ ಐತ ಒಂಜಿ ಚಾ ದೀದ್ ಕುಲ್ದೊಂದು ಮೂಲು ಚಾ ಪರ್ಕಂದ್ ಜಿಯನ್ ಜೇದೆ ಎಂಕೊಂಜಿ ಅರ್ಧ ಗಂಟೆನೆ ತಿಕ್ಕಿನಿ ದೊಂಬುಡು ಪೋಯಿನತೆ. ಅಂಚ ಮನಸ್ಸಾವೊಂದಿತ್ತೆಂಡ ಮಸ್ತ್ ಜೆಪ್ಪುಗ ಅಂದ್ ಆಂಡ ನೀರು ದಿಂಜಾವುನ ಪೊರ್ತಾಂಡತೆ. ಬನ್ನಗ ಏತ್ 4 ಗಂಟೆ ಅಂದ್ 4 ಗಂಟೆ ಕರೀದ್ ನಾನ್ ಎಂಕ್ಲು ಬತ್ತುದು ಬತ್ತುದು ಅಂದ್ ಸಾಧಾರಣ ಪೊರ್ತೆಲ್ಲ ಉಂದು ಆಂಡ್ ಜಿಯನ್ನ ಅಂಗಿ ಕುಂಟು ದೆಪ್ಪುನು ಆಯನ್ನ ಕೈಕಾರ್ ದೆಪ್ಪುನು ಉಂದು ಮಣ್ಣುಡು ಮಸ್ತ್ ಗೊಬ್ಬಿತ್ತೆ ಅತೆ. ಅಂಚ ಸಾಕು ಸಾಕು ಪೋಟು ಇನಿ ಅಂತು ಬೇಗ ನಿದ್ರೆಲ ಬರ್ರೆ ಎಂಕ್. ಅಂಚ ಬಯ್ಯಡ್ ಗಣಪತಿ ಬರೊಂಜಿ ಪಾರುಂಡು ತಿರ್ತಡ್ ಗೊತ್ತುಜಿ ಈನ ಮಲ್ಪುನು ಆಂಡ ಮಂಡೆಲ ಶೆಡ್ತೊಂದುಂಡು. ಅಂಚ ಅಂಚ ಒಂಜಿ ಬಿಚ್ಚಿ ಬಿಚ್ಚಿ ಚಾ ಪರ್ಕಂಡ್ ಮೂಲು ಚಾ ಕನತ್ ದೀತೆ ತಿಂಡಿ ದಾಲ ತಿನೊಂದಿಜ್ಜಿ. ಅಂಚ ನನ ಜಿಯನ್ ತೂವೊಡು ಲಕ್ಕ್ ಏತ್ ಪೊರ್ತು ಲಕ್ಕುವೆ ಅಂದ್ ಲೇಟ್ ಆಂಡ ಟ್ಯೂಷನ್ ಪೋವರೆಲ ಆಪುಜಿ ಲೇಟ್ ಕೊನೊದು ಬುಡೊಡಾಪುಂಡತೆ. ಅಂಚ ಇನಿ ಆವೊಂದಿತ್ತುಂಡು ಮಮ್ಮಿ ಇನಿ ಒಂಜಿ ದಿನ ಪೋಪುಜಿ ಇಂದ್ ಗೊತ್ತಿಜ್ಜಿ ಈನ ಮಲ್ಪುವೆ ಅಂದ್ ಬೇಗ ಲಕ್ಕೆಂಡ ಕೊನೊದು ಬುಡ್ಪುನು ಅಂಚ ಅಂಚಾದ್ ಯಾನ್ ಡ್ರೆಸ್ ಎಲ್ಲ ಬೇತೆ ಚೇಂಜ್ ಮಲ್ಪರ ಪೋಯಿಜಿ ಇಜ್ಜಿಂಡ ಗಡಿ ಗಡಿ ಚೇಂಜ್ ಮಲ್ಪೊಡಾಪುಂಡು ಯಾನ್ ಟ್ಯೂಷನ್ ಆ ಬಾಬಿ ಹಾಂ ನೀರೆಗ್ಲ ಲೆತ್ತೊಂದುಲ್ಲೆರ್. ಆ ಫ್ರೆಂಡ್ಸ್ ಇನಿತ ವೀಡಿಯೋ ಯಾನ್ ಇಡೆಗ್ ಎಂಡ್ ಮಲ್ಪೆ ದಾಯೆ ಪಂಡ ನನ ಟೈಮ್ ತಿಕ್ಕುಜಿ ಎಂಕ್. ಅಂಚ ಇನಿತ ವೀಡಿಯೋ ಇಡೆಗ್ ಎಂಡ್ ಮಲ್ಪೆ ನೆಕ್ಸ್ಟ್ ದ ವೀಡಿಯೋ ತಿಕ್ಕುವ ಆತ್ನೇಟ ಮಾತೆರೆಗ್ಲ ಬಾಯ್ ಬಾಯ್.